ಲವ್ ಜಿಹಾದ್ ನನ್ನೊರ ಸುದ್ದಿಡು ಕಾಸರಗೋಡು ಬಿಎಸ್ಸಿ ಕಲ್ತೊಂದಿಪ್ಪನ ಹಿಂದೂ ಪೊಣ್ಣು ವೈಶಾಲಿ ವಯನಾಡು ಮೂಲದ ಮುಸ್ಲಿಂ ಆಣನೊಟ್ಟಿಗೂ ಬಲಿತ ಪೋದು ಮದಿಮೆಯನ ಘಟನೆ ಕಾಸರಗೋಡುದ ಮೀಪುಗುರುಡು ನಡತುಂಡು. ಮೂಲ ಮಾಹಿತಿ ಪ್ರಕಾರ ವಯನಾಡು ರಿಜಿಸ್ಟರ್ ಆಫೀಸ್ ಇರುವೆರ್ಲ ಮದಿಮೆ ಆತೆರ ಪನ್ಪಿನ ವಿಷಯ ಎಲ್ಲ ತೆರೆದು ಬತ್ತುಂಡು. ಕರಿನ ಮೂಜಿ ವರ್ಷದಿಂಚಿ ವೈಶಾಲಿ ಕುಡ್ಲದ ಮುಕ್ಕಾ ಶ್ರೀನಿವಾಸ್ ಕಾಲೇಜ್ ವ್ಯಾಸಂಗ ಮಲ್ತೊಂದಿಪ್ಪುವಲ್. ಈ ಸಮಯ ಸುರತ್ಕಲ್ಡ್ ಅಟ್ಲಾಸ್ ಜ್ಯುವೆಲರಿ ಬೇಲೆ ಮಲ್ತೊಂದಿತ್ತಿನ ವಯನಾಡದ ಮೂಲ ನಿವಾಸಿ ಮೊಹಮ್ಮದ್ ಮಿದ್ಲಾಜ್ ಪರಿಚಯ ಆಯ ಪನಿಪಿನ ಮಾಹಿತಿ ಉಂಡು. ಫೆಬ್ರವರಿ 8ನೇ ತಾರೀಕದಾನಿ ಸೋಷಿಯಲ್ ಮೀಡಿಯಾದ ಮೂಲಕ ವೈಶಾಲಿ ಮುಸ್ಲಿಂ ಆಣನೊಟ್ಟಿಗೂ ಮದಿಮೆ ಆಯಲ ಪನ್ಪಿನ ವಿವರ ತೆರೆಯುಂಡು. ಈ ವಿಷಯ ತೆರಿನೊಟ್ಟಿಗೂ ಕತ್ತರ್ಡು ಬೇಲೆ ಮಲ್ತೊಂದಿಪ್ಪನ ವೈಶಾಲಿನ ಅಮ್ಮೇರು ತಕ್ಷಣನೇ ಊರುಗು ಬರ್ಪೇರು. ಬತ್ತದ ವೈಶಾಲಿ ಇಪ್ಪುನ ಪಿಜಿಗೆ ಪೋದು ಎಂಕ್ವೈರಿ ಮಲ್ಪುನಾಗ ಸಿಸಿಟಿವಿ ದೃಶ್ಯಡ್ ವೈಶಾಲಿ ಪೋಪುನ ತೋಜುಂಡು. ಅವೇ ಸಮಯ ವೈಶಾಲಿ ಯೂಸ್ ಮಲ್ತೊಂದಿತ್ತಿನ ಮೊಬೈಲ್ ಫೋನ್ ಸ್ವಿಚ್ ಆಫ್ ಆದಿಪ್ಪುಂಡು. ಆತನಗ ಅಲ್ಪ ಕೈತಲಿಪ್ಪುನ ಸುರತ್ಕಲ್ ಪೊಲೀಸ್ ಠಾಣೆಡ್ ರಡ್ಡು ಜನಲ ಪೋದು ಕಂಪ್ಲೇಂಟ್ ರಿಜಿಸ್ಟರ್ ಮಲ್ಪುವಿರು. ಕಂಪ್ಲೇಂಟ್ ಕೊರ್ತಿನ ಪ್ರಕಾರ ಪೊಲೀಸ್ ಇಂಕ್ವೈರಿ ಮಲ್ತು ವೈಶಾಲಿ ಬೊಕ್ಕ ಮುಸ್ಲಿಂ ಆಣನ ಸ್ಟೇಷನ್ ಗೆಲ್ಲೆತ್ತದು ರಡ್ಡು ಜನ ತಲ ಸ್ಟೇಟ್ಮೆಂಟ್ ದಾಖಲಾತಿ ಮಲ್ತೇರು. ಈ ಸಮಯ ಅಮ್ಮೇರು ಬೊಕ್ಕ ಅಪ್ಪೆಲ ಏತು ಬುದ್ಧಿವಾದ ಪಂಡಲ ಕೇನಂದಿನ ವೈಶಾಲಿ ಮಿದ್ಲಾಜ್ ನೊಟ್ಟಿಗೆ ಇಪ್ಪೆರೆ ಹಠ ಮಲ್ಪೋಲು.